ಕೋಟೆ ರಾತ್ರಿ ಎನ್ನ ಬೆಡ್ ದಡಿಟ್ ಒಂಜಿ ಎಕ್ಕಲ ಜೆತಿತ್ತನ್ ಗೊತ್ತುನ ಈ ತೂತಿಜ್ಜನ ಎನ್ನ ಟಿವಿ ತೋಜೊಂತೇರತ್ತ ಐತ ಫ್ರೈ ಮಾತ ಮಂತೊಂತೇರು. ಆ ಈ ತೂತನ ಈ ಹೋಲ್ ತೋಪು ನಿಮ್ಮ ಅದು ತಿನ್ನುವಂತ ನಾಯಿ ಅವು ಇದು ದಪ್ಪ ಇತ್ತು ಗೊತ್ತಲ್ಲ ಎಕ್ಕಲ ತುಲೆ ಅಣ್ಣ ಯಾಲ್ಲ ಪನ್ಪಿನ ಅವು ವಿಸ್ಕಿ ಪರ್ಪುಣ ಮಾತ ಜನಕ್ಕಳು ಬುಡ್ದು ಬಿಡೋಡು ಐತ ಎಫೆಕ್ಟ್ ಮಾತ ಈ ಎನ್ನ ಮಾಮದು ಬೆಳೆದು ಬೈದಿರಿ ವಿಸ್ಕಿ ಮಾತುಂಡು ಬರ್ಕತ್ತ ರಾತ್ರಿ ತಾನ. ಬಾಯ್ ಬಾಯ್. ಅವು ಸರಿ ಬರ್ಬಾ. ಆ ಯಾನ ಪಣಂತೆ ಅವೇ ಕಾಂಡಲಕ್ಕದು ಚಾಪರ್ನ ಎಡ್ಡೆ ಎನ್ನ ಪಪ್ಪಳ ತುಂಬು ಪನಂತೀರು. ನಮಸ್ಕಾರ ಸರ್, ಏನ್ ಚೊಲ್ಲರ್? ಸೆಕ್ಯೂರಿಟಿ ಮಾತ ಟೈಟ್ ದೀತಾತ ಮಾರಾಯ. ಸೆಕ್ಯೂರಿಟಿ ಏತ್ ಟೈಟ್ ಪಂಡ ಕಲ್ವ ನಕಲು ಬಿಡ್ಲೆ ಕಕ್ಕಿ ಗುಡ್ಚರ್ಲ ಬಿಡಯ ಅವು ಏರ್ ಪೋಕೆ ಬಿಡ್ನಿ. ಅಯ್ಯಯ್ಯೋ ಏ. ಓಯ್, ಎನ್ನ ಮೊಬೈಲ್ ಕಣ್ಣಂಬ ಓಡೆ ನಿನ್ನ ಅಮ್ಮಲ ಅವು ತೂಪ ಎಂಕೆನ್ನ ಬಡಿತಿನ ಫೋನ್ ಮಾರ್ಕೊಂಡು ಮಾರ ಮೊಬೈಲ್ ಕಣ ಪಕ್ಕಡಿದ್ದೀನಲ್ಲ. ಬಂದುಲೆ ನಿಕ್ಲ ನೆಕ್ಸ್ಟ್ ಐಟಮ್ ಒಂದು ಮೀನು ಮೀನು ಮುಂಗೆಲ್ ಮೀನು ಬಂಗುಡೆ ಮೀನು. ನಿಕ್ಲೆ ಗೇರ್ ಬೋರ್ಡು 5000 ಕೊರ್ಲೆ ಒಂದು ನುಂಗೆಲ್ ಮೀನ್ ಜೊತೆನೊಲಿ. ದನಿ ದನಿ, ಫ್ರೀ ಇಟ್ಟು ದಾದ ತಿಕ್ಕೊಂಡು. ಫ್ರೀ ದಾದ ಬೋರ್ಡು ಒಂದು ಈಗ ಏನೊಂದಿಲ್ಲ ನಾ ಉಂತಿ ಅನ್ ಕೊರ್ಪ ದಾದಂದು. ಬಂದುಲೆ ಒಂದು ಬಂಗುಡೆ ಮೀನ್ ದೆತ್ತೊನ್ನ ನಿಕ್ಲೆಗ್ ಒಂದು ಪುನಾರ್ ಪುಳಿತ ಜ್ಯೂಸ್ ತಕೊಂಡು. ಅಬ್ಬಬ್ಬ ಪೋಲ್ ಬಲ್ಲೆ ಮೆಲ್ಲನೆ ಜಾಗ್ರತೆ ಅವ. ಏರ್ಮೆ ಈ ಮನುಷ್ಯರ ನಮಗೆ ನಮಾರ ಈ ನಮ್ಮ ಏರು ಮಾತಾರಲ್ಲ ಮುಲ್ಪ ಸಬ್ಸ್ಕ್ರೈಬ್ ಮಲ್ದಾರದ. ಹಿಮ್ಮೆ ಮಲ್ದಿದೆಯಾ? ಹಿಮ್ಮೆ ಮಲ್ದಿದ್ಯಾ ಸಬ್ಸ್ಕ್ರೈಬ್ ಅಲ್ಲೇ ಆಗ್ಲೇ ಆಮೇಲೆ.